ಹಾಯ್ ಕಾದಕೋತಾನೆ ನಮ್ಮಗ ಮೀನ್ ಕಚ್ಚಿಕೊಂಡು ಓ ಮೀನು ಕಚ್ಚಿಮಂತಲಾರೆ ಪುರಾಲ್ ಬರ್ಪುನಿ ಎಂಕ ಕಚ್ಚಿಕೊಡ್ತಿ ಎಂಕ ಮೀನ್ ತಂಗಿ ಕಚ್ಚಿಪು ಹೊರಚಿ ಬಾನೊಂದುಲ್ಲೇರು ಅದು ತುಲೆಂಕ್ಲೆ ಮೀನ್ ಕಚ್ಚಿಮಂದಾರೆ ನೆಂಚ ಮೀನ್ ಪತ್ತದಿದ್ದು ತಿನ್ಪಾವ ತುಲೆ ಇದ ತೂಕ ಅಮ್ಮಗ ಮೀನ್ ಕಚ್ಚಿಪು ಕೊಡ್ತಲೆ ಎತ್ಕೊಂತಕ ಮೀನ್ ಕಚ್ಚಿಪು ಕೊರ್ಕವ್ರ ಎಂಜ ಅನ್ಪೇರು ತೂಕ ಅರೆಗ ಮೀನ್ ಕಚ್ಚಿಪು ತುಂಡ ಎಂಕ ವಾಸನೆ ಇರ್ಪುನು ಎಂಕ ಬರ್ಚಿ ಅನ್ಪೇರು ಕಾಸು ಅದಕ್ಕೆ 250 ರೂಪಾಯಿ ఒక మీను కమ్మి తిక్కునమ్మ ఇందు ఫಾರಿನ್ ದ ಮೀನು ಇರೆಗ್ ಕಮ್ಮಿ ತಿಕ್ಕುಂಡ ಇರೆ ಬೊಕ್ಕ ಕಾಯ್ತಾನ ಗೊತ್ತಾವ ಇನ ರುಚಿ ಇಂದು ಪಿದಯೂರ್ದ ಮೀನು ಇರೆ ಕಮ್ಮಿ ತಿಕ್ಕುಂಡ ಹ ಎಂಚಿನೆಕವು ಐಟು 100 ರೂಪಾಯಿ ಇರ್ಕೊರೋಡು ಇಡೆಲೆಗೆ ಅಮ್ಮ ಇಡೆಲೆಗೆ 100 ರೂಪಾಯಿ ಸುಲತ ಬಂಡಲ್ 100 ರೂಪಾಯಿ ಅಮ್ಮ ಕೊರುವೆರಂತೇನೆ 100 ರೂಪಾಯಿ ಇರ್ ಕೊರುವರ್ ಬಂತೇನೆ 250 ರೂಪಾಯಿಗೆ ನಿಕ್ಲೆ ಮರಲ್ಲ 200 ರೂಪಾಯಿ ಕೊಡ್ತಾರ ಅಮ್ಮ ತಿನ್ನೋಡಂಡ 500 ರೂಪಾಯಿ ಕೊಡ್ದುಲ ತಿನ್ನೋಡು ಇತ 100 ರೂಪಾಯಿ ಕೊಡ್ತಾರ ಫಲ್ನೇರು ಅಮ್ಮ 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 ಇರ್ ಬ್ಯಾಂಕ್ ಗೊತ್ತಾರಿಗೆ ಕೊಡೆ ಅಂದಿ ಕಾಸಿತ್ತಾರ ಕಾಸಂಚಾರ ಆಯ್ತು ಹೌದು ಬಕಂದೇನು ಗುಂಡ ಇರು ಓಡೆ ಬರ್ಪುಣೆ ಗುಡ್ನಲ್ಲ ನಿಗಲೆಕ್ಕೆ ನೀರು ಬರ್ಪುಣು ಹೌದಾಯ್ತಾ ತಗೋತೀನಿ ಮುಲಿ ಅವು ಡಿಸ್ಕೋನಾ ಫಾರಿಂದ ಮೀನು ಓ ಆಯ್ತು ಅವ ಫಾರಿದೆ ನಾವು ಪೂರ ನೀರು ಹಾಕಿದ್ರು ಅವು ಎಪ್ಪದ ಕೋಡೆದ ನದಿ ಸಿಂಚು ಫಾರಿಂದ ಮೀನು ತುತಾನೆ ತೂಲದಿ ಗೋಲ್ಡ್ ಕಲರ್ ಅವು ಡಿಸ್ಕೋ ದಿಪ್ಪು ಅಂದಿ ಮತ್ತೆ ಅದು ಮೀನು ಒಬ್ಬಿ ಚೂಂದೆ ಲಕ್ಕವ್ನಿ ಇರ ಜೋಕ್ಲು ಇರೇನ್ ಬುರ್ದು ಸರಿ ತಿನ್ನೊಂದುಲ್ಲೇರು ತೂಲೆ ಇರೇನ್ ಬುರ್ದು ತಿನ್ಪು ತಿನ್ಲೆ ಎಡ್ಡೆ ಜೀವಾಗೆಡ್ಡೆ ವಿಟಾಮಿನ್ ಲೇಡಿ ಲೇಡಿ ಮೇಡಮ್ ಓ ಪೆತ್ತ ಅಲ್ಲ